ఒక గురుకులు నిత్యానందేర్ కేఎస్ నిత్యానంద స్వామీజీ చెప్పలని ఉన్నాడు కుల కసుబు ఇని అలియంతర ఉన్నాను అవుతే కూడా వత్తనుందండ ఈ ಸುಭಿಕ್ಷ ನಾಡು ಸೃಷ್ಟಿ ಕುಲ ಕಸಬು ಅಲಿಯಾಂತರ ಆಯ್ನೆಟ್ಟೆ ನಮ್ಮ ವಂಶವಾಹಿ ವೀಕ ಒಂದು ಬತ್ತನು ಅವು ಕುಲ ಕಸಬು ಪಂಡದ ಅದೇ ಜೆನೆಟಿಕ್ ವಂಶವಾಹಿಡ್ ಬರ್ಪಿನಂಚಿನ ಕಸಬು ಇಂದೇ ನಾಯರ್ ಗೂರ್ನ ಕೊಟ್ಟು ಕೀಲುಪಾಡ್ನ ಅರ್ಥನ ಕರಮಲ್ಪುನ ನುಮಾತ ಇಂಚಿನ ಫಲ್ನೆ ಕುಲ ಕಸಬುಲು ಅವು ನಾಶ అనగ ಜೀನ್ ವೀಕಾಪುಣು ವಂಶನಾಶಾಪುಣು ಲೆಕ್ಕ ಅವು ಪಿರ ಬತ್ತದ ಐಕೆ ಪಿರ ಡಿಪೆಂಡ್ ಆಂಡ ಅಪಗ ಎಂಕ್ಲೆಗೆ ಟೀಕೆ ಮಲ್ಪನ ಕುಲು ಮಸ್ತ್ಯನ ಬೇಕೂಡ ದೇಶನು 20ನೇ ಶತಮಾನ ಕೊನಪಿನೆಟ್ಟುಲೆ ಎನ್ನ ಒಟ್ಟಿಗೆ ಎತ್ತಿನ ಕುಲೆ ಬಂತೆರೆ ಮಲ್ಲೆಜ್ಜಿ ಎನ್ನ ಮತ ಮಸ್ತ್ ಟೀಕೆ ಕೇಂದಿನಿ ನೆಕ್ ಅರ್ಥ ಉಂಡಿ ಕುಲ ಕಸಬು ನಾಶ ಆದಿ ಇನಿ ಒಂಜಿ ಬಿಲ್ಲಲ್ ಕೊಟ್ಟು ಆಲಾವಡೆ ಕೀಲ್ಪಾಟ್ರೆ ಜನ ಉಂಡಿ ತುಗ ನಾಡ್ಲೆ ಒಂಜಿ ಕತ್ತಿ ಒಂಜಿ ಬಡ್ಡ ದಿನೇ ತಾಂಡ್ ಕೆಲವು ಕರ್ಬದ ಕೊಟ್ಟೆ ಬೈದನ್ ಪೂರ ಮರತ ಕೈಲೇ ಕೊಡಪುನೇ ಉಲ್ಲೇನೇ ಇರಲ್ಲ ಕತ್ತಿ ಬಾಳಾಂಡು ಹೊಸ ಕತ್ತಿ ಕೊಂದರೊಡತ್ತಂದೆ ಎಂದು ಇಂಜಿನ ಗ್ಲೋಬಲೈಸೇಷನ್ ಪರಿಣಾಮ ಈರೊಂಜಿ ವಾಚಿ ತರ್ಪಾಲ ಎಲೆಕ್ಟ್ರಾನಿಕ್ ಕರೆಕ್ಟ್ ಆತಿಂಗುಲನ ಹಾಲಾಪುಂಡು ಕೊಡೊಂಜಿ ವಾಚಿ ದಕ್ಕೊಡೆ ಅಂಚನೆ ಬತ್ತ ಆಯ್ನಿಂದು ಕತ್ತಿಗೆ ಬಾಯಿ ಬತ್ತನು ಕತ್ತಿ ಪೂಂಡ ಆಚಾರಿಜ್ಜಿ ಕರ ಇಜ್ಜಿ ಆ ಪ್ಲಾಸ್ಟಿಕ್ ದೇಟ್ ಬೈಪಾತಿಂದ ಕ್ಯಾನ್ಸರ್ ಕಾರಕ್ಕೆ ರಾಯ ಮಾತೆರೆಗೆಲ್ಲ ಒಯ್ತ ಕ್ಯಾನ್ಸರ್ಗೆ ಪಿತ್ತಜನಕಾಗದ ಕ್ಯಾನ್ಸರ್ಗೆ ಅನ್ನನಾಳದ ಕ್ಯಾನ್ಸರ್ ದಾಯಿಗೆ ದುಂಬುದ ಆಯ್ತಜಿ ಕ್ಯಾನ್ಸರ್ ಪುಂಜೋಲೆಗೆ ನೆತ್ತ ಅಂಡಾಶಯದ ಕ್ಯಾನ್ಸರ್ ದಾಯಿಗೆ ನಮ್ಮ ತಿನ್ಪಿನ ಆಹಾರ ನಮ್ಮ ಆಹಾರ ಮಲ್ಪನ ವಿಧಾನ ನಮ್ಮ ನಂಗೆ ತುಳುವೇರೆಗಂತೂ ಆ ರೀತಿಯ ಭದ್ರತೆ ಇತ್ತನು ಪ್ರಕೃತಿದ ನಮ್ಮ ಪ್ರಕೃತಿನ ಪ್ರೀತಿ ಮಲ್ಪನ ಬುಡಿಯ ಕುಲಕಸಬು ಉಂಡೆ ನಾಶ ಅಂದ್ ಕುಲಕಸಬು ಏಪ ಉನ್ನತಿಗೆ ಬರ್ಪುಂಡ ಗುರು ನಿತ್ಯಾನಂದರ ಫಲಕ ಅಪಗ ಮಾತ್ರ ಸುಭಿಕ್ಷೆ ಬರ್ಪಿನಿ ಎಂಕಿ ಬದುಕೊಡೊಂದು ಇತ್ತೀಜಿ ಎಂಕ್ ಕುಡ್ಲರ್ ಬಾರಿ ಸೋಕದ ಇಲ್ಲುಂಡು ಎಂಕ ಅವಳು ಹೋದು ಕುಲ್ದು ಬಾರಿ ಸೋಕುಡು ಮಲ್ತು ವ್ಯವಹಾರ ಮಲ್ತೊಂದಲ್ಲಿ ಯಾನ್ ದಯ ಬತ್ತು ಮೂಲ ಕುಲ್ಲೊಡಿ ಬೊಲ್ಲದ ಬಾಯಿ ಎತೋ ಟಿಕೆಟ್ ಇಪ್ಪಣಿಗೆ ಅಂದ ಇತ್ತರಕ್ಕೆ ಎಂಕೋ ಬೇಜಾರಿಜ್ಜಿ ಮಲ್ಲೆಜ್ಜಿ ಸಮಾಜದಲ್ಲ ಎಡ್ಡೆ ಅಪ್ಪ ನಮರ್ದ ಆಪಿನ ಮಲ್ಪುಗ ಗಡಿ ಪತ್ತದ ಆತನು ಅಕೇರಿ ತಕ್ಷಣ ಈ ಶರೀರಡು ಉಸಿಲಿತ್ತಿನ ದಿನ ಆ ಗಡಿಕ್ ನ್ಯಾಯ ಕೊಡ್ದು ಬದುಕೋ ನನ್ನ ಸಿದ್ಧಾಂತ ಯಾನು ಬಾರಿ ನಿಷ್ಠೂರವಾದಿ ಮಾತೆಟ್ಲ ಊರುಡ್ಲಂಚನೆ ನ್ಯಾಯದ ವಿಚಾರ ಅತ್ಯಂತ ನಿಷ್ಠೂರಾದ ಏಕೋಪಾಧ್ಯಾಯ ಶಾಲೆನ ಮುಖ್ಯೋಪಾಧ್ಯಾಯ ಪಡೆದು ಬದುಕಿದೆ ಯಾನೇ ಪೂರ ಬೊಕ್ಕ ಒಂದು 10 ಜನಕ್ಕೆ ಅರ್ಥ ಉಂಡು ಇತ್ತಲ ಕೆಲವು ವಿಷಯನೇ ಎದುರಿಸಲು ಕೆಲವು ವಿಶೇಷಲುಂಡು ಈರ್ನ ಅನುಷ್ಠಾನದಲ್ಲಿ ಕೆಲವೊಂದು ವಿಶೇಷ ಪರ್ಯಟನೆ ಪೋಪಿನುಂಡು ಐದು ತುಂಬು ಈ ಕೆಸರಡು ಮೀಪಿನ ಪೂರ ನಮ್ಮ ತುಳುವೆರಡೆತ್ತಿನ ಈ ಮಕ್ಕೆ ಜಾತ್ರೆ ಅಂದೇ ಇತ್ತು ಅವಳು ಕೆಂದು ಪರಿ ಇತ್ತ ಉಬರ್ದ ಮಕ್ಕೆ ಜಾತ್ರೆ ಅಂತ ಕೆಸರು ಮೀಪಿನಜ್ಜಿ ಈ ಆ ಸಂದರ್ಭಡು ಪ್ರಕೃತಿ ಸಹಜವಾಯನ ಶಕ್ತಿಲು ಮನ್ನಡಿ ಸೇರ್ನ ಮಕ ಪುಣ್ಣಮೆ ಮಗೆದ ಪುಣ್ಣಮೆ ಆನಿ ಸಹಜವಾಯನ ಶಕ್ತಿ ಕೆಸರಡು ಸೇರು ವಾ ಚರ್ಮ ವ್ಯಾಧಿಲ ಬರ್ಪೂಜಿ ಐನು ಮೂಲ ಆರಂಭ ಮಲ್ತೆ ಮೂಜಿ ವರ್ಷ ಭಾರಿ ಸಭೆ ಒಂಜೇ ಕೊಟ್ಟ ವಾದ ಪಲ್ಗುಣಿ ತಟು ಮೀದು ಮಾತ ಒಟ್ಟಿಗೆ ಸಾಮೂಹಿಕವಾದ ಒಣಸ್ ಮಲ್ತ ಹೋಪಿನೆಂಗುದು ಅವುಗಳ ಗುರು ನಿತ್ಯಾನಂದರ ನಿರ್ದೇಶನ ನೋಡಿ ನಾನು ಶುರು ಮಲ್ತದ್ದು ಒಂದು 10 ಜನಕ್ಕೂ ಆ ಮಕ್ಕ ತೀರ್ಥಸ್ಥಾನ ಇದು ದೇಶ ಸಂಚಾರದ ಅದಕ್ಕೆ ಬರೀ ಗಡಿಕಾರೆ ಮಲ್ಪೊಡಾಯಿನ ಕೆಲಸ ಆಯನ ಊರನ್ನು ಮಾತ್ರ ತೂಪಿನತ್ತೈ ಬೇತೆ ವಿಭಿನ್ನ ಭಾಷೆ ದೇಶಗಳಿಗೆ ಪೋದು ದಾದ ಜನಜೀವನ ವ್ಯವಸ್ಥೆ ಅಂದ ಅಧ್ಯಯನ ಮಲ್ತದ್ದು ಎನ್ನ ಊರುಗಳ ಐಕಲ ದಾದ ವ್ಯತ್ಯಾಸವನ್ನು ತೆರಿದು ಯಾನ ಇನ್ನು ಮನನ ಮಲ್ತು ಎನ್ನ ಜೀವನ ಇಡೀ ಉಪಕಾರ ಆಪುಂಡ ಇಡೀ ಪ್ರಯೋಜನ ಪೂರ್ಣ ಎಂಕತ್ತು ಈ ಊರುಗ ಇನ್ನು ಬಳಕೆ ಕೊಂದರು ಐಕೆ ದೇಶ ಸಂಚಾರ 4 ತಿಂಗಳು ದೇಶ ತಿರುಗುಡೆ ಅಂಚ ಮಲ್ತದೇ ಪಿತರುಡು ಒಟ್ಟಾರೆ ಆದರ್ಶ ಜೀವನ ಗಡಿಕಾಲ ಒಂದೇ ಧರ್ಮ ಆದರ್ಶ ಪ್ರಜಾರಾಜ್ಯ ನಿರ್ಮಾಣ ಮಲ್ಪರ ಆದರ್ಶ ಜೀವನನು ನಿರ್ವಹಣೆ ಮಲ್ಪೊಡು ಬಂದ ಲೆಕ್ಕ ಇನಿ ಐನು ಒಯ್ಕೊಯ್ಕು ಅನ್ನೋದು ಉಂತಾಯರ್ನ ಅವು ಮೊಕಲ ಮುಂಕೋ ಸರ್ತಂದ ನಿಜವಾದ ಅಂಚಪ್ಜಿ ಗಡಿ ಪತ್ತುನ ವಿಚಾರುಡ್ಲ ಗಡಿತ ವಿಚಾರುಡ್ಲ ಗಡಿ ನಿರ್ವಹಣೆ ವಿಚಾರುಡ್ಲ ಜಾತಿ ಮತ ಭೇದಜ್ಜಂಜಿನ ವರ್ಗ ಸಂಘರ್ಷಜ್ಜನ ಸಮಾಜ ನಿರ್ಮಾಣ ಮಲ್ಪರ ಸತ್ಯನೇ ಪ್ರತಿಪಾದನೆ ಮಲ್ಪುಡೈ ಅವು ಗಡಿ ಧರ್ಮ ರೇಪಲ್ನೇ ಆ ದೈವಗೂ ಸರಿಯಾದ ಬೆಲೆ ಮಲ್ಪುಡೆ ಅವು ಎಂಚೆನ್ ಚಾಪುಜಿ ಇರು ಮಧುಬನ್ನಗದಾದ ಬನ್ಪಿನಿ ಉಂತಾಯನ ಮಾಣಿನ ಮಿತ್ತು ಪರಿಪೂರ್ಣ 14 ಕಲೆಟಿ ಆಹ್ವಾನ ಆವಡು ಪಂಡ ದಾದ 14 ಕಲೆಟೀರ ಆರಾಧನೆ ಮಲ್ಪ ಒಂದು ಪದರಾಡ ಸಂಕ್ರಾಂತಿ ಒಂಜಿ ಚೌತಿ ಒಂಜಿ ಪರ್ಬ ಒಂಜಿ ಜಾರ್ದೆದ ಭೂತವು ಒಂಜಿ ಬೇಷದ ಭೂತ 14 ಕಟ್ಟು ಇರು ಡೈಲಿ ಬಲ್ಪುದಿಲ್ಲ ಅವು ಗಡಿಕಾರನ ಧರ್ಮ ಆಜಿನ ಮಲ್ಲೆಜಿ ಪದರಾಡ ಸಂಕ್ರಾಂತಿ ನಿಯಮಬದ್ಧವಾದ ಮಲ್ಪು ಒಂಜಿ ಚೌತಿ ಒಂಜಿ ಪರ್ಬ ದೇಶ ಏಪೇಪೋ ಇನ್ನೇನು ಮಲ್ಪೊಡು ಬಂದು ಸ್ಪಷ್ಟವಾದ ಬಂತೆ ಅಪ್ಪಗನೇ ಮಲ್ಪು ಒಂದು ಚೌತಿ ಪರ್ಪ ಎಂಕಲ್ ನಾನು ಎಂಚಿನ ಪರ್ಪದಾನಿ ಚೌತಿಲ ಪರ್ಪ ಅಡ್ಡು ಕರ್ಬ ಕಟ್ಟುನು ಚೌತಿ ಪರ್ಪ ಸಾನ್ನಿಧ್ಯ ಕ್ಷಯಾಪು
ಆ ದಿನ ಒಯ್ನು ಮಲ್ಪೋಡ ಇನ್ನು ಮಲ್ಪೋಡು ಅವು 14 ಕಟ್ಟು ಇಂದು 10-14 ಕಟ್ಟು ಅದೇ ನಾ ಇರ್ ಬಂಡಾರೆ ಪತ್ತನಾಜದ ನೀವು ವಿಶೇಷವಾದ ದೈವಗ ಮಲ್ಪೋಚ ಅಂದು ಮಲ್ಪೋಡು ಮಲ್ಪೊಡಿ ಪತ್ತನಾಜ ಪಂಡ ಬೇಷೋಡು 10 ಬೋನಗ ಆನಿರ್ದು ಬೊಕ್ಕ ದೈವಲಿಗು ನಮ್ಮಡ ಒಂಜಿ ನಂಬಿಕೆ ಎಂಚಿನ ಅಂದ್ಕೊಂಡೆ ದೈವಲು ಕೈಲಾಸಗು ಪೋಪ ಶಿವಧ್ಯಾನಗು ಬೊಕ್ಕ ಸೋನುಡೇ ಬರ್ಪಿನಿ ಎಂದು ಲೆಕ್ಕ ಐಕ ಆಧಾರಲು ಉಂಟು ಐಕ ಆತ ದಿನ ದೈವಗು ವಿಶೇಷವಾಯನ ಉಪಾಸನೆ ಮಲ್ಪೆರಬಲ್ಲಿ ఒక సోమవారదాని మల్పెరబల్లి ఆని శివోపాసన ఉప్ప దైవలు మాత నియమం ఒక దైవలిಗೆ ನಿತ್ಯ ತೊಡರು ದೀಪಿನ ಕೆಲವು ಗಡ್ಡೆ ಖಾಲಿ ಸಂಕ್ರಾಂತಿ ಮಾತ್ರ ಮಲ್ಪು ನಿತ್ಯ ದಿಂಡ ಎಡ್ಡೆ ಅಂತೂ ಸಂಕ್ರಾಂತಿಗೆ ಕೂಚಿದ ನೀರು ಬದಲ್ ಮಲ್ಪುನ ನೂದೆಕ್ಕು ನೂದು ಮಲ್ಪು ಅವನ್ ತಯಾರನೇ ಬಲ್ಲಿ ಅವು 14 ಕಟ್ಟಂದು ಬನ್ನಿ ಐಕ್ 16 ಪ್ಲಸ್ ರೆಡ್ ಒಂದು ಅರದಲ ಬಾಡ್ನೊಂದು ಮಲ್ಪುನತ್ತು ಕುಡಂಜಿನ ಬಂಡಿತ್ತೆ ಅವು ಆ ವ್ಯಕ್ತಿ ಮಲ್ಪುನ ಕಟ್ಟಂದು ಏರೆಗೆ ಆ ಭೂತ ಕಟ್ಟುನರೆಗೆ ನೇಮ ಕಟ್ಟುನ ಕ್ರಮ ಆ ಕಟ್ಟ ಒಕ್ಕಲಿಗೆ ವೈಯಕ್ತಿಕ ಜನಪದಗತ್ತು ಜನಪದಕ್ಕೂ 14 ಕಟ್ಟು ದೈವಡವು ಇಂದು ನಿನ್ನ ಸರಿ ವಿಭಾಗ ಮಲ್ತೊನ್ನೆ ಕನ್ಫ್ಯೂಸ್ ಮಲ್ತೊನಚ್ಚಿ ಹಾ ಆ ಅರದಲು ಕುಲ್ದು ಪಾಡ್ನಟ್ಟ ಆನ ವೈಯಕ್ತಿಕ ಅನುಷ್ಠಾನಗೂ ವೈಯಕ್ತಿಕ ನೇಮ ಕೋಲ ನಿರ್ವಹಣೆಗೆ ಆಗ ಕಟ್ಟವು ಮಕ್ಕ ಮಣ್ಣ ಮುಹೂರ್ತ ಇರುವಲ್ಲ ನಾವು ಬರ ಬರ್ಲ ಅವು ಅದು ಹೋಯ್ತು ಬರ್ಕೊಂಡು ಓ ಮಣ್ಣ ಮುಹೂರ್ತ ಸುರು ಕೊಂಜಿ ಜಾಗದ ಅನುಕೆ ನೋಡ್ತೆ ಒಂಜಿ ದೈವದ ಅನಗ ಅಂದೆ ಮಣ್ಣ ಮುಹೂರ್ತ ಬಂದ್ಪ ಕೈಲ್ ಮುಹೂರ್ತ ಬಂದ್ಪ ಕೈಲ್ ಕಡಪು ಮಂಡ ದಾದಿ ಕೋರಿಗುಂಟ ಅಂತ ಬಂದ್ರೆ ರಾಜ್ಯವಾರ್ಗ ಮಲ್ಪೇರು ಅಂಚನೆ ಕುಟುಂಬದ ಮಲ್ಪನ ಕೈಲ್ ಗುಂಟ ಆ ಕೈಲ್ ಪರಂದಿರ ಏತು ಗ್ಯಾಪ್ ಉಂಡು ಆತಿನ ಕುಟುಂಬ ಕೈಲ್ ಕಡಪು ಇತ್ತ ಏನು ನಾಂದಿ ಕಟ್ಟು ಮಲ್ಪರ ಐದು ಒಕ್ಕ ಓ ಬತ್ತಲ್ಲ ಆರಿಷ್ಟ ಬರಂದ ತಡೆವು ಅರ್ಥ ಆಗತ್ತೆ ಆ ಪರಂದನಾಗ ಮೂಲು ಕಟ್ಟಲೆ ಅವು ಐನ್ನೆಕ್ಕು ಉಪಯೋಗ ಅವು ಆ ಕೈಲ್ಗೊಂದು ವೈಕಲ ಕಟ್ಟುನತ್ತು ಐಕಿಂದೆ ಬುಲೈನ ಕೈಲ್ ತುದ್ದಿ ಎರಡು ಕೊನೆ ಮುಹೂರ್ತ ಅಂದ ಪುತ್ತೂರು ಮೈಟ್ ಅವೇ ಪ್ರಧಾನ ಈರ್ನ ಆಮೇಟ್ ಪೂರ ಅವೇ ಕೈಲ್ ಕಟ್ಪು ಮೂಲು ಕೋರಿಗುಂಟಲ್ಲ ಅಂಚೆ ನಾವು ಎಂಚೆಂಚಿನ ಓಡಿ ಪೋಣು ಎಂಚಿನಕ್ಕ ಬೈದಿನ ಕೋರಿಗುಂಟ ಅವು ಇತ್ತೆ ಕೋರ್ದಗಟ್ಟ ತೂಪಿ ನಡೆ ಉಂಟ ಆತ ಆಯ್ತಾ ಮೂಲ ಅರ್ಥನೇ ಬೇತೆ ಕೋರಿಗುಂಟದ ಅರ್ಥ ನೀರಿ ಇತ್ತೆ ಬೇತೆ ಅವಾಗ ಐನೊಂಜಿ ಸರಿಕೊಂದರ್ಕ ನಮ್ಮ ದುಂಬದ ಕಾಲೋಡು ವಾಚಿಜ್ಜಿ ಎತ್ತರದ ಒಂಜಿ ದಿನ ಕಟ್ಟದ ಇಟ್ಟು ಕೋರಿ ಕಟ್ಟದ ಬರ್ಪಿನಿ ಜಾತ್ರೆದ ಒಂಜಿ ತಿಂಗಳು ದುಂಬು ಅವು 4 ಗಂಟೆ ಕೆಲೆಪುನಾಗ ಇಡೀ ಊರಿಗೆ ಎತ್ತರ ಕಟ್ಟಿ ಕೂಡ್ಲಿ ಆ ಕೋರಿ ಬುಲ್ತುಂಡು ಸಾನದಡಿ ಪೋಯಿ ಬೇಲೆ ಉಂಡು ಬಂದು ಅವ್ಳು ದೊಂಪದ ಬೇಲೆ ಅಲ್ಪ 2 ಗಂಟೆ ದೊಂಪದ ಬೇಲೆ ಮಲ್ತದ 6 ಗಂಟೆನಾಗ ಅಕಲ ಕಂಡೋ ಹೋದಾಂಡು ಆಯ್ತು ವಿಭಾಗ ಮಲ್ತೊಂದು ಇತ್ತಿತ್ತು ಜನತ ಇನಿ ನಿಕ್ಕು ಇನಿ ಎಂಕ್ ಕೋರಿ ಬುಲಿಪುರಿನ ಕೇನು ಹೋದು ಅವ್ರು ಅದು ಗುಂಟೋಡು ಕಟ್ಟದ ಬರ್ಪಿನ ಕೋರಿಗುಂಟ ಅಲ್ತು ಒಂಜಿ ತಿಂಗಳು ದೊಂಪ ಬಾರ್ದು ದೊಂಪ ಏರಾದ ಮಾತ ಜಾತ್ರೆಗೂ ಪುನಃ ಮಲ್ತದು ಅವು ಕೋರಿಗುಂಟ ಇನಿ ಎಂಚ 3 ದಿನ ಕುದುಂಬು ಕೋರಿ ಕಟ್ಟದ ಗೀಟು ಬಾರ್ದು ಕೋರಿ ಪಿದಯ ಪೋಂಡ ಪರ ಊರ್ದಕ್ಲೆ ಕೋರ್ದಾಟೋಡು ಕೋರಿ ಲಾಭಗೆ ಉಲಯ ಬತ್ತನ ಊರ್ದಕ್ಲೆ ಲಾಭ ಅತ್ತು ಕೋರಿ ಗುಂಟ ಪಂಡನ ತುಂಬ ವಾಚಿ ಇತ್ತುಜಿ ತುಂಬ ವಾಚೆ ಕೋರಿ ಆ ಬುಲ್ಪುನ ಕೇಂದ್ರ ಪೋಂತೇರು ಅಲ್ರಾಮ್ ಅರ್ಥ ಖಂಡಿತ ಇತ್ತ ಕುಡಂಜಿತ್ತೆ ಇಲ್ಲಿ ಬತ್ತದ ದೈವಾರಾಧನೆ ಮಲ್ಪನಾಗ ಸಂಕ್ರಾಂತಿ ಮಲ್ಪಡ ರಾಜನ್ ದೈವಪುನ ದೈವ ಮಾತ್ರ ಸಂಕ್ರಾಂತಿ ಪ್ರತಿ ದೈವಗಳ ಸಂಕ್ರಾಂತಿ ಪ್ರಧಾನ ಸಂಕ್ರಮಣ ಮಲ್ಪೊಡೆ ಡೈಲಿ ಈ ಆರಾಧನೆ ಮಲ್ತಾರನಲ್ಲ ಡೈಲಿ ಇರ್ಬಲ್ಪು ದೀಪ ಅಂತ ಬತ್ತಲೆ ಅಂಡ್ ಅವಳ ಕೂಚಿ ಎಂದು ಪುಡು ಆ ಕೂಚಿಗೆ ಮಾತ್ರ ಸಂಕ್ರಾಂತಿಯೇ ನೀರು ಬದಲು ಮಲ್ತದಿವು ಬೇತ ಇಂಚದಿ ಚೆಂಬುಡು ಮಾತ್ರ ಏತ್ಲದಿಲೆ ಅವು ಪುನಃ ಆ ನೀರನ್ನು ತಿಂಗು ನಡು ದೆಪ್ಪೆರನೇ ಬಲ್ಲಿಂದ ಉಂಟು ಹೆಂಗಳು ನಮ್ಮ ತುಳುವೆರಡ ಕುಡಂಜಿ ನಂಬಿಕೆ ಏತು ಗಟ್ಟಿಯಾದುಂಡು ಅಂಡ ಕೂಚಿದ ನೀರು ಅಂಡ ಬಾರಿ ಮಲ್ಲ ತೀರ ಅನ್ನ ಅಮೃತ ಕೆಲ ಸಲ ಆಪಣ ಪ್ರಶ್ನೆ ವೈದ್ಯನಾಥನ ಎಂಕಲ ಊರುಡು ವೈದ್ಯನಾಥನ ಇಸ ಮುಟ್ಟುಂಡು ವೈದ್ಯನಾಥನ ಕೂಚಿದ ನೀರು ಕೊರನ ಅಂಡು ಇನಿ ಮೆಡಿಕಲ್ ಸೈನ್ಸ್ ಬುಲೆ ಎಂದಾದ್ರೆ ಎದೆಗಳ ಬಿಡ್ಚಿ ಕೂಚಿದ ನೀರು ಎಂಕೆಯನ್ನು ಪಪ್ಪ ಕೊಡ್ತಾರೆ ಹೆಂಗೆ ಸರ್ಪೆ ತುಚ್ಚಿದ್ರು ಬದುಕಿದೆ ನನ್ನ ಪಕ್ಕ ಆಸ್ಪತ್ರೆಗೂ ನೀರು ಸುರುಟ್ಟು ಸ್ವಲ್ಪ ಸ್ವಾಮಿ ವೈದ್ಯನಾಥ ಅಂದೇ ಬಂತೀನಿ ಎನ್ನ ಪಪ್ಪ ಅಂಕಲ ಹಿರಿಯ ಅಕಲೆ ಪೂರಾ ನಂಬಿಕೆ ಅತ್ತನೆ ಇನಿ ಕಂಕನಾಡಿ ಪೋಯಿ ಏಜೆ ಪೋಯಿ ಪಲ್ಲೆ ದಾದ ಕುಡಂಜೆ ಎಲ್ಲಿ ಅಂಜಿ ಐಟ ಕೂಚಿದ ನೀರು ದಿವ್ಯಾವಶ್ಯದ ಖಂಡಿತ ಅವು ಒಂದು ಒರಿಯ ಕೊರಿಬಕ್ಕ ಕೂಡ ಅಡಿಗೆ ದೀಪಿನ ಸರಿಯಾದ ಪ್ರಶ್ನೆ ಎಂಚ ಕೂಚಿದ ನೀರು ಮೈಲಾ ಪೂಜಿ ಐಕೆ ಕುಡಂತ ನೀರು ಸೇರಾದೀವು ಹಂಗೆ ಉಪ್ಪೆರ ಇಲ್ಲಿ ಆ ನೀರಿತ್ತೆ ಕಮ್ಮಿ ಆಯ್ನಾತು ವಾಸನೆ ಕೂಡ ಮೈತದಿ ಓಡು ಲೆಕ್ಕ ಶುದ್ಧ ನೀರನ್ನು ಅವು ಐಟು ಪರಿವರ್ತನೆ ಆಪಿನ ತಂತ್ರ ಉಂಟು ಆ ನೀರು ಐಟು ಪರಿವರ್ತನೆ ಆಪು ಅರ್ಥ ನೀರಿಗೆ ಕೂಚಿನ ಖಾಲಿ ಮಲ್ಪಡೆಯಪ್ಪ ಸಂಕ್ರಾಂತಿಗೆ ಖಾಲಿ ಮಲ್ಪಡು ಸಂಕ್ರಾಂತಿ ಖಾಲಿ ತಾರದ ಮೊದಲ್ಗೊಂದು ಮೈಪುನತ್ತು ಏತು ಜನ ಉಲ್ಲೇರಕ್ಲಿ ಪೂರ ಕೊರಡೈ ಏನು ಕೊರೋದು ಬುಸ ಬುಸಗು ಉಪ್ಪುನತ್ತು ಅವು ಔಷಧೀಯ ಗುಣತ್ತಿನ ನೀರವು ಪರದೆ ಖಾಲಿ ಔಷಧೀಯ ಗುಣತ್ತಿನ ನೀರು ಏನು ಬೆಕ್ಕೆರ್ನೇ ಬಲ್ಲಿ ಅಂಚ
ಅತ್ಯಂತ ಬೇಸಿಕ್ ಇರ್ದು ದೈವಾರಾಧನೆ ಪಾತಿರೊಂದು ಬರೋಡು ಕೋಲನೆ ಮಾಡೋದು ಪಾತಿರನತ್ತು ಅತ್ಯಂತ ನಾಗಾರಾಧನೆ ದೈವಾರಾಧನೆ ಅತ್ಯಂತ ಬೇಸಿಕ್ ಇರ್ದು ಪಾತಿರೊಂದು ಬರೋಡು ಕೋಲ ಮಾತ ಮಲ್ಪುನಿಯರು ಕಾಸೆತ್ತಿನಿ ಅತೆ ಅಪ್ಪ ಸಿಂಪಲ್ ಆದ ಆರಾಧನೆ ಮಲ್ಪುನಿ ನೆಲಕ್ಕಂತಿನೇ ದಾದ ಮಲ್ಪುನು ನಿತ್ಯದ ಆರಾಧನೆ ಆ ಬೇಸಿಕ್ ಆರಾಧನೆ ಮಲ್ತಾರೆ ದೈವದ ಪರಿಪೂರ್ಣ ಸಾನ್ನಿಧ್ಯಲ ಅಂತೂ ಅನುಗ್ರಹ ದಿಕ್ಕು ಆ ಬೇಸಿಕ್ ತೆರಿಪ ಒಂದು ಬಲಿ ನಿಖಲು ಏತ ತೀರ್ನಾಥ ನಿಖಲ ಮಾಧ್ಯಮಲೇಡು ಈ ತುಳುಕೂಟದ ಕುಲು ತುಳು ಭಾಷೆ ಮಾತ್ರ ತುಳುಕೂಟದ ಕಲೆಗೆ ತುಳು ನಮ್ಮ ಅಕಾಡೆಮಿದ ಕುಲು ತುಳುತ್ತ ಒಂಜಿ ಭಾಗ ದೈವಾರಾಧನೆ ಭೂತಾರಾಧನೆ ನಾಗಾರಾಧನೆ ಐನ್ಲ ತೋಜಾದ ಬಕ್ಕ ನಮ್ಮ ಕಟ್ಟಲು ತುಲೆ ಒಂಜಿ ವರ್ಷ ಇಡೀ ನಂಗೆ ಕಟ್ಟು ಅಷ್ಟಮಿ ಪೋಸ ಅಂದಿತ್ತನು ಜನ ಮಲ್ಪೋರು ಕೊಡತ್ತು ಮನೆ ಅಷ್ಟಮಿ ಉಪವಾಸ ಇತ್ತನು ಬಲಂತ ಅಂದ್ ಐಡ್ದು ಬೊಕ್ಕ ಕೆಡ್ಡಸ ಉನ್ಪಿನಿ ಕೆಡ್ಡಸ ಮೀಪಿನಿ ಇತ್ತನು ಮಲ್ಪೋನೆ ನಮ್ಮ ಬಲಸೆರೆತ್ತನು ಮಲ್ಪೋನೆ ಇನಿ ಬಹುಶಃ ತೆನ್ಕಾಡು ಒಂಚೂರು ಅವಲೇ ಉಂಡು ಆ ತೆಟ್ಟುಂಡು ಕರೆಕ್ಟ್ ಅವು ಕಣಿದೀಪಿನ ಎತ್ತನು ಎತ್ತು ಜನ ಈ ಮೇಟ್ ಬಿಸು ಮುಲ್ಪ ಇಜ್ಜೆ ಆಡತ್ತೆ ಇತ್ತಿನವ್ರು ಉಂಡು ಹೊನ್ಕ ಕನ್ನಡಿ ದೀದು ಅರ್ಥ ಇಜ್ಜೆ ಹಾ ದೀಪಿಲ್ ಉಂಡೆ ನೀರು ಬೇತೆಕ್ಕ ಬಿಡ್ಲಿ ಐನು ಮಾತ ದಾಯನಮ್ಮ ಪಾತೆರುಜ ವರ್ಷ ಗೊಂಜಿ ದಿನ ಕಡಲ ಉಪ್ಪಿ ನೀರು ಮೀಯೋಡೆ ನಮ್ಮ ಜನ ಹಾ ಒಂಜ ವಿಜಯ ಅಮಾವಾಸ್ಯೆಗೆ ಆಟಿದ ಅಮಾವಾಸ್ಯೆಗೆ ಪಾಲದ ಕೆತ್ತೆ ಒಂಜ 10 ಜನ ಪರ್ಪೆ ಇತ್ತದ ಅದೇ ಆಟಿದ ಅಂಜಿ ದಿನ ಬಂದು ಆಟಿದ ವಿಕೃತಿ ರೀತಿದ ಆರಾಧನೆ ಮಲ್ತದ್ದು ದಾನೆ ಮಾತ ಮಲ್ಪೋನಮ್ಮ ಆಟಿದಾದೆ ಕಂಚ ಐನಿ ದಾಲ ತೆರಿಯಂದು ಒಂದೇ ವಾ ವಿಚಾರ ಒಂಜಿ ಮಾತ್ರ ಸ್ಪಷ್ಟ ಬಂದ್ಪೇರ್ನ ಮಾಧ್ಯಮದ ಮುಖಾಂತರ ವಾ ವಿಚಾರ ಮಲ್ಪುಂಡಲ್ಲ ವಾ ವಚಾರ ಓ ಪಾತೆರುಂಡಲ್ಲ ಸ್ಪಷ್ಟ ಆಧಾರದ ತೊನಂದೆ ಪಾತೆರೊಚ್ಚೇರ್ಲ ದೋಷ ಬರ್ಪುಂಡು ಇತ್ತ ಗೊತ್ತಾ ಪೂಜಿ ತುಳುನಾಡದ ಪರಂಪರೆದ ಬಗ್ಗೆ ದಯದೀದಿ ಅನ್ನ ಕೈ ಮುಗಿದ ಪ್ರಾರ್ಥನೆ ಗೊತ್ತಿಜ್ಜಿ ಪನ್ಕ ಮಾತ ತಿರಿದು ಹಿರಿಯ ಕುಲ್ಮೂಲ ಸಂಯೋಜನೆ ಮಲ್ತೀನಿ ಈ ಸತ್ಯದ ಜಾಗಡು ಅರ್ಥಾಂಡೆ ಈ ತುಳುನಾಡು ನಿನ್ನ ವಿಕೃತಿಗೆ ಏರು ಕೊನಪಿನಲ್ಲ ಬುಡ್ಚಿ ತನ್ನ ಪುದರ್ ತೋಜೋಡು ಒಂದು ಏರು ಮಲ್ತನಲ್ಲ ಯಾನು ಮಲ್ತೇಡಲ್ಲ ತೊಂದರೆ ಆಪುಣು ಇತ್ತ ಗೊತ್ತಾಪುಜಿ ಅವು ಖಂಡನೀಯ ಆ ಸುಲಭಣ ಮುಲ್ತ ಒಂಜಿ ಧರ್ಮ ಪರಂಪರೆ ನಾವು ಬುಡ್ ಪೂಜಿ 4 ದಿನಕ್ಕೂ ತೋಜು ಯಾನು ಐನು ಪನ್ಪಿ ಧರ್ಮಸ್ಥಳದನೇ ಆರಾಧನೆ ಉಂಟು ಅರ್ಥಾನೆ ಕೊಲ್ಲೂರ್ದನೇ ಒಂಜಿ ಆರಾಧನೆ ಕ್ರಮ ಉಂಟು ಅರ್ಥಾನೆ ರೇಗೆ ಬಪ್ಪನಾಡುದನೇ ಒಂಜಿ ಆರಾಧನೆ ಕ್ರಮ ಉಂಟು ಐನು ಪ್ರಶ್ನಿಸ್ಯಾರ ಏರ್ಲತ್ತು ಅವ ಆ ಜಾಗದ ಭಾವನೆ ಸೇರಿದು ಬೋತು ಐನು ನಮ್ಮ ಕ್ವಶನ್ ಮಲ್ಪೋಲಿ ತಪ್ಪಾಪುಂಡು ಐಕ್ ಆ ರೀತಿ ಪೋಡು ಬಂದ್ಬಿನಿ ಎನ್ನ ವಾದವು ಅರ್ಥಾನೆ ರೇಗೆ ಯಾನು ಓಲ್ಲ ಯಾನು ಒಂಜಿ ಎನ್ನ ವಾದ ಎಂಚಿನ ವಿಕೃತಿ ಉಂಡು ಐನು ಬುಡ್ಲೆ ಒರೇನೋರಿ ಖಂಡನೆ ಮಲ್ತೋನಡಿ ಸತ್ಯ ಬಾರಿ ಕೈಪೆಲ್ಲ ಕಠಿಣಲ್ಲ ಆ ಸತ್ಯದ ಆರಾಧನೆ ಕೊನೊಂಡ ದೈವಲ್ ಬತ್ತನ ಮಾಡ ದುಂಬುದ ಲೆಕ್ಕನೆ ಪಾತೆರ ಸುರ್ಮಲ್ಪು ಆ ಓಲಾ ಅಜ್ಜಂದೆ ಈ ರೀತಿ ವಿಕೃತಿ ಆಧಾರಣೆ ಮಲ್ತನ ದೈವದ ಆರಾಧನೆ ತಿಕ್ಕುಯಿ ಬೇತೆ ರೀತಿದ ಏನು ಸಂದರ್ಭವನ್ನ ಪಾತೆರುವೇನು ಎಂಕ್ ಬಾರಿ ಬೇನೆ ಉಂಟು ಅಂಚ ಮಾತ ಬಲ್ಲಿ ಮಲ್ಪೇರೆ ನಮ್ಮ ಜೋಕುಲೆ ನಮ್ಮ ನಷ್ಟ ಮಲ್ತೊಂದುಲ್ಲ ದಯದೀದು ಮಾತಿರ್ಲ ಯಾನ್ ಪನ್ಪಿನಿ ಎಂಚಿನಾದ್ಕೆಂಡ ನಮ್ಮ ಜೋಕುಲೆನ ಎನ್ನುವಲ್ಲಿ ಆ 500 ಅಯ್ಯದ ಕಲ್ಲು ಬಂಡ ದಾದಿ ಇತ್ತ ಪಟಾಲ ತಾರಾಯ ಪಾಡ್ದು ಸಕನ ಬೂರ್ನ ತೂಪಾರ್ನಿಕುಲು ಆ ಅಯ್ಯದ ಕಲ್ಲದ ಕ್ರಮ ಇಂಚ ಬಲ್ಲೆ ಇಂಚ ಹೊರಗದ ಕುಲ್ಲುನ ಪೀಠವು 500 ಪಂಡ ಜ್ಞಾನಿ ಅರ್ಥ ಅಯ್ಯೇ ಪಂಡಯ್ಯೇ ಅರ್ಥ ಇಂಜಿನ ಬಲ್ಲೆ ಅತ್ಯಂತ ಜ್ಞಾನಿಯಿಂದ ಲೆಕ್ಕ ದೈವ ಪಿರಿಯರಾನಗ ಲೆಪ್ಪುನ ಅರೆ ಬ್ಯಾಂಡ್ ವಾದ್ಯ ಲೆತ್ತೊಂದು ಬರ್ತದೆ ಆ ಕಲ್ಲಡು ಕುಲ್ಲು ನಾರಂಜ ಅಟ್ಟೆ ಬಾಯ್ದು ಇಂಚ ಹೊರಗದ ಕುಲ್ವೇರು ಕುಲ್ಲು ನನಗೆ ಇಡೀ ಊರ್ದ ಗುತ್ತದ ಕುಲು ಫಲ ತಾಂಬೂಲ ಉಲ್ ದೀಪಿನಿ ಆರು ಪಂಚಾಂಗ ಉಟ್ಪೋನ್ ದೈವ ಚಿಟ್ಟೆಡು ಕುಲ್ದುಪ್ಪುಂಡು ಆರು ಪೋದ್ದು ಪನ್ಪಿನಿ ಈ ಕಾಲುಡು ಈ ರೀತಿಯ ಮಿತ್ತ ಸಂವತ್ಸರಡು ಬರ್ಸ ಬರು ಇಂಚಿನ ರೋಗ ಬರು ಇಂಚಿನ ಸಂಕ್ರಾಂತಿಗೆ ಇಂಚಿನ ಆರಾಧನೆ ಆವಡು ಇಂಚಂಚಾವಡು ಐಕೆ ದೈವ ಅಲ್ತು ಅಂಚ ನಡತೊನ್ಲೆ ಎಂದು ಮದಿಪು ಕೊರ್ಪಿನ ಆತೆ ಒಂದು ಪೂರ ಅರೆ ಕೊರ್ನ ಮರ್ಯಾದೆ ಅರ್ಥ ಅನ್ನತ್ತೆ ಆರು ಜತ್ತೊಂದು ಪೋಪಿನಿ ಬೊಕ್ಕ ನೇಮ ಬಿರಿ ಬೈಟ ಬಹುಶಃ ಕೆಲವರು ನಂಚು ಪ್ರಶ್ನೆ ಬರು ಇತ್ತ ಆರ್ಯರು ಬತ್ತಿನ 1000 ವರ್ಷದ ಆರ್ಯಕಲ ಐಕಲ ಸಂಬಂಧನೇ ಇಜ್ಜಿ ಅಯ್ಯೆ ಪಂಡ ಏರು ಪ್ರಾಣಿನ ಜಾತಿ ಪ್ರಾಣಿ ನೆನ್ನೆರ ಏರು ಜ್ಞಾನಿಯನ ಅಯ್ಯೆ ಅಂಚ ನಿಕುಲ್ ದಾದ ಪೊಕ್ಕಡೆ ಓಳ್ತು ಓಡೆ ಕೊಣಪ್ಪರ ನಿಕುಲು ದುಂಡತಿ ಓಡಿ ಕೊನ ದೈವಾರಾಧನೆ ಬಾರಿ ಪಿರಾವಡಿತ್ತಿನ ಪ್ರಾಕದತ್ತಿನಿ ಅರ್ಥ ಇಜೆ ಇರು ಯಾನೆ ಕಡೆ ಪಂಡೆ ಗುಂಡಲ್ ಟ್ಯಾಂಪನ್ ಸಿಟ್ರಿ ಅಯ್ಯತ್ತ ಅಂಚ ಅದೇ ನಿಕ್ಕುಲು ಒಟ್ಟಾರೆ ಮಾಪಂದು ಮರ್ಯಾದಿಲಾಪುಣು ಮರಿಲಾಪುಣು ರಪ್ಪ ಮಾಟು ಉಚ್ಚಾರದ ಪೊಚ್ಚಿ
ಅಕುಲು ಬತ್ತದು ಆ ತಿರಿನ ಜ್ಞಾನಿ ಬತ್ತದು ಆ ಬಗ್ಗೆ ಶಾಸ್ತ್ರದ ಅಧ್ಯಯನ ತಿರಿನೇ ಬತ್ತದು ಬುಳೆಭಾಗ್ಯ ಬರ್ಸದ ಬಗ್ಗೆ ರೋಗ ರುಜಿನದ ಬಗ್ಗೆ ಫನಿ ಬೊಕ್ಕ ಆಯ್ ಜತ್ತೊಂದು ಪೋಪಿನ ಮರ್ಯಾದಿನ ಪತ್ತೊಂದು ಐದು ಒಕ್ಕ ದೈವ ಆ ರೀತಿ ಐಕ ಆತನಗ ಮಕ್ಕಳ ಪ್ರಶ್ನೆಗೆ ಅಂತಿರ್ ದೈವಡ ಇಂಚೆಂಚ ಪಂಡಿರ್ ಅಯ್ಯೆ ಐಕೆ ಎಂಚ ನಡತ್ತೋ ನೋಡೊಂದು ದೈವ ಉತ್ತರ ಕೊರಂತರು ನಿಕುಲು ಇಂಚೆಂಚ ಮಲ್ಪುಲೆ ಅಂಚಿನ ಕಷ್ಟ ದೈವ ಒಂಜಿ ವರ್ಷಗೂ ಅವು ಕಾಲಾದ್ದ ನೇಮೋಡು ಖಂಡಿತ ಐದು ಬೊಕ್ಕ ನೇಮ ಫಿರಿಯುನು ನೇಮ ಒಪ್ಪ ಪಂಡಿದ ನೇಮ ಫಿರಿಯುನು ಇತ್ತೆ ಓಡೆ ಮುಟ್ಟ ಅನ್ಕೆಂಡ ಸಾರತ್ತ ಆಜಿನುತ್ತ ನಲ್ಪೋಡು ಆಯ್ನ ಒಂಜಿ ಗಲಾಟೆ ಇರ್ದಾತ್ರ ಅವು ಉಂತದು ಬೋಡು ತುಳುನಾಂಟು ಐದು ಒಕ್ಕ ತಾರ ಇದ್ದೆತ್ತು ಪಟಾಲ ಪಾಡ್ದು ಮರ ತುಲೆ ಉಳ್ಳ ಉಂಡು ನೇಮ ಫಿರಿನಾಗ ಕಂಕಣೆ ಪೂರ್ಣ ಮರಂಕಣೆ ಪೂರ್ಣ ತೂಪಿನಿ ಅವೇ ಕಲ್ಲಗು ಅಂದ್ ಒಲ್ಲ ತಪ್ಪಾತಜಿ ಅವು ಆನಿ ಬತ್ತಿನ ಪರಿವರ್ತನೆ ಸಾರತ್ತ ಆಜಿನು ದೆಟ್ಟು ಬತ್ತಿನ ಐದು ತುಂಬತ್ತು ಕುಲು ಪಣವಂತೇರು ಅವಳು ಅವು ತಪ್ಪಾಂಡು ತಾರ ಎಂಟು ತುಯ್ಯರು ಆ ಮಗನೆ ಪೂರ್ಣ ಸಕನೆ ಪೂರ್ಣ ಸರಿಯಾಣ ತಪ್ಪಂಡು ಅದನ್ನ ಮಿಸ್ಟಿಕ್ ಆತಂದು ಕೂಡ ನಟದು ನೇಮ ಫಿರಿದು ನಟದು ಬೋಂತೇರು ಅರ್ಥ ಖಂಡಿತ ಅಂದು ಅಯ್ಯದ ಕಲ್ಲು 500 ಕಲ್ಲು 500 ಬಂಡ ಜ್ಞಾನಿನ ಕೊಲುಂದು ನಿಗಲು ವರ್ಗೋ ಗೊನೋಚು ಅವಳು 500 ಕಳ ಅಂದ ಎತ್ತಿನ ಐಕಳ ಭಾವ ಬಂಡವು 500 ಕಳ ಅವಳು ವೇದ ಪಾಠಶಾಲೆ ಎತ್ತನು